ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಸ್ಪೆಷಲ್ ಆಯ್ನ ದಿನ ಇನಿ ಸೊ ಅಂಚಾದ ದೇವಿನ ಕೋನೆ ಬ್ಯಾಕ್ ಗ್ರೌಂಡ್ ಉಂಡು ಎನ್ನ ನಿಕಲಿಗೆ ಮಾತಿರಿಗ್ಲ ವಿಶ್ ಮಲ್ಪುಗ ಅಂದ್ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಇನಿ ಜನ್ಮಾಷ್ಟಮಿ ಸೊ ಅಂಚಾದ ಮಾತಿರಿಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಆ ಶ್ರೀ ಕೃಷ್ಣ ದೇವೇರ್ ಮಾತಿರಿಗ್ಲ ಸುಖ ಸಂತೋಷ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಮಾತೆಲ್ಲ ಕೊರ್ದು ನಿಕಲಿಗೆ ಕರುಣಿ ಸಾವಡು ಯಾನ್ ನಟ್ಟುವೆ ನಿಕುಲ ನಟ್ಟಲೆ ಇತ್ತೆ ಯಾನ್ಲ ತನಿಷ್ಲ ಇರುವೆರೇನಿ ಕದ್ರಿ ದೇವಸ್ಥಾನಗನ್ ಪಿದಾರ್ದ ಸೊ ಬೇಗ ಬಲೆ ನಮ್ಮ ಕದ್ರಿ ದೇವಸ್ಥಾನಕ್ಕೆ ಹೋಗಿ ಅಲ್ಪ ದಾದ ಆವೊಂದುಂಡು ಅಂತೂ ಕೈತೆ 6 o'clock 5 minutes ಉಂಡು ಎಂಕುಲ್ ಪಿದಾಡ್ನಾಗ ಸೊ ಒಂತೆ ಪೊರ್ತು ಆರಾಮಾದು ಅಲ್ಪನೆ ಕುಲ್ಲುಗ ಅಂದು ಯಾನ್ ಎನ್ನದೆ ಆರಾಮಾದು ರಿಲ್ಯಾಕ್ಸ್ ಆದು ಡ್ಯಾನ್ಸ್ ಉಂಡ ಅಥವಾ ದಾದ ಮಾತ ಉಂಡು ನನ್ಗೆ ಗೊತ್ತು ಆ್ಯಕ್ಚುಲಿ ಒಂದು ಬೈದನು what do we say invitation okay how by the night programs the pura list undu but ya naven tuji anyways itte pidarda enkulu sida kadri devisanake poi but aid dumbu ella moole onji ella birthday celebration itte bari ella video clipping onjure chur paarde aven tudu ante portuge sida kadri devasana uduppanama yan walking malton pope aven tule bega ಯಾನು ಆ್ಯಕ್ಚುಲಿ ಜಾಸ್ತಿ ದಾಲ ವೀಡಿಯೋ ಮಲ್ಪರೆ ಪೋಯ್ಜಿ ಜಸ್ಟ್ ರಡೇರ್ ಕ್ಲಿಪ್ಪಿಂಗ್ ಉಂಡು ಆತೆ ದೇಯ್ದಿನಿ ಎನ್ನ ಹಸ್ಬೆಂಡ್ನ ಕಸಿನ್ನ ಬಾಲೆದ ಬರ್ಡೇ ಅಂಚಾದ ಇತ್ತೆ ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕೂ ಮುಲ್ಪ ಸೇರ್ದ ಕೇಕ್ ಕಟ್ಟಿಂಗ್ ಇತ್ತಂಡು ಕೇಕ್ ಕಟ್ಟಿಂಗ್ ಆಯ್ಬೊಕ್ಕ ಬೇಗ ಬೇಗ ಕೇಕ್ ತಿಂದು ಯಾನ್ಲ ತನಿಷ್ಲ ದೇವಸ್ಥಾನದಂಚಿ ಪಿದಾಡಿ ಕದ್ರಿ ದೇವಸ್ಥಾನಡು ಪ್ರತಿ ವರ್ಷಲ ಕೃಷ್ಣ ಜನ್ಮಾಷ್ಟಮಿದ ನಿದಾದ ಉಪ್ಪುನು 2 ದಿನ ಕದ್ರಿಡು ಫುಲ್ ಗೌಜಿ ಒಂಜಿ ದಿನ ಕೃಷ್ಣ ಜನ್ಮಾಷ್ಟಮಿ ಆಂಡ ಐತ ಮನದಾನಿ ಮೊಸರು ಕುಡಿಕೆ ಐತಲ ವಿಡಿಯೋ ಬರ್ಪುನು ಮಿಸ್ ಮಲ್ಪಂದೆ ತೂಲೆ ಪ್ರತಿ ವರ್ಷಲ ಯಾನ್ ತನಿಷನ್ ಲೆತೊನ್ ಬರ್ಪೆ ದಾಯ ಪಂಡ ಆಯೊಂದೇನ್ ಮಾತ ತೂವೋಡು ತನಿಷು ಕೃಷ್ಣ ವೇಷ ಪಾಡರನೆ ಆತು ಜೀತು ಮಲ್ಲಾಯೆ ದಾಯ ಪಂಡ ಐ ಕೇನುಜೆ ಐಗೋಸ್ಕರ ಇತ್ತ ಒಂಜಿ ಕ್ಯೂಟ್ ಕೃಷ್ಣ ಬರ್ಪುನ್ ತೂಲೆ ಅಲ್ಪ ಇತ್ತೆ ಮಾತ ಕುಲ್ಲೊಂದು ಯಶೋಧ ಕೃಷ್ಣ ತೂವೊಂದುಲ್ಲೆರಿ ಎಂಕುಲ ಬೇಗ ಪೋದು ಯಶೋಧ ಕೃಷ್ಣ ತೂವರೆ ಉಂಡು ಬಟ್ ಐದುಂಬು ದೇವಸ್ಥಾನಕ್ಕೆ ಬೈದೆತ್ತೆ ಅಂಚಾದು ದೇವಸ್ಥಾನದೊಲ್ಲ ಐಪೋದು ದೇವೆರೆ ಗೊಂಜಿ ಕೈ ಮುಗ್ಗಿಗ ಅಂದು ದೇವೆರೆಗಂತೂ ಕೈ ಮುಗ್ಗಿ ದಾಂಡ್ ಇತ್ತೆ ಎಂಕುಲ್ ಸೀದಾ ಇಡೆಗ್ ಬೈದ ಬತ್ತಿ ಕೂಡ ಎಂಕೊಂಜಿ ಚೇರ್ ತಿಕ್ಕಂಡು ತನಿಷ್ ಮಾತ್ರ ಒಂಜಿ 15-20 minutes ದಾದನ ಕಾತೆ ವಾಯ್ ಬೊಕ್ಕ ಚೇರ್ ತಿಕ್ಕಂಡು ಆಯಗ್ಲ ಇರುವೆಲ್ಲ ಚೇರ್ ಇಟ್ಕೊಳ್ಳೊಂದು ಆರಾಮಾದಿ ಕಾಂಪಿಟೇಷನ್ ಐ ಮೀನ್ ಒಂದು ಡ್ಯಾನ್ಸ್ ತಗೊಂದಿತ್ತ ನಿಕುಲ ತಗೊಂದುಲ್ಲರತೆ ತಗೊಂದು ಪ್ಲೇ ಬಟ್ ಮ್ಯೂಸಿಕ್ ಇಜ್ಜಿ ಅವೆ ಐ ಆಮ್ ಸಾರಿ ದಾಯ ಇಜ್ಜಿ ನಿಕುಲಿಗೆ ಗೊತ್ತುಂಡು ಪಿರೋರ ಮೆನ್ಷನ್ ಮಲ್ಪುಡಂದು ಇಜ್ಜಿ ಅಂಚಿಡ್ಲ ಪೂರ ಕೆಲ ಪೂರ ಅವೊಂದಿತ್ತುಂಡು ಬಟ್ ಕೃಷ್ಣ ವೇಷ ಸ್ಪರ್ಧೆದಾನೆ ಅಂಚಿ ಪೂರ ಆವೊಂದಿತ್ತುಂಡು ಬಟ್ ಯಾನ್ ಅಂಚಿ ಪೋಯ್ಜಿ ಮೂಲೆ ಕುಲೊಂದು ಆರಾಮಾಗಿ ತಗೊಂದಿತ್ತೆ ರೀಸನ್ಲ ಉಂಡು ದಾಯಿ ಗೊತ್ತುಂಡೆ ತನಿಷ್ ಎಲ್ಲೋರ್ದಿಂಚು ಉಪ್ಪುನಗರ್ದಿಂಚ ಎಂಕೊಂಜಿ ಆಸೆ ಇಂಚ ಒಂಜಿ ಕಾಂಪಿಟೇಷನ್ ಮುಲ್ಪ ಕದ್ರಿ ದೇವಸ್ಥಾನಡು ಒಂಜಿ ಪರ್ಫಾರ್ಮ್ ಮಲ್ಪೊಡು ಒಂದು ಬಟ್ ಆಯ್ನೇ ಇಜ್ಜಿ ಅವು ಆಸೆ ಅದೇ ಉರಿಂಡು ಎಲ್ಲಡು ಮಸ್ತ್ ಕಂಡಪಟ್ಟೆ ಪೋಕ್ರಿ ಇತ್ತೆ ಯಾನು ಆಯ್ಗು ಕೃಷ್ಣ ವೇಷ ಪಾಡ್ದು ಆಯ್ನ್ ರೆಡಿ ಮಲ್ತದು ಯಾನ್ ರೆಡಿ ಆದು ಒಂತೆ ಪೊರ್ತು ಕಾಪರೆಲ್ಲ ತಿಕ್ಕುನು ಒಂತೆ ಅತ್ತೆ ಮಸ್ತ್ ಪೊರ್ತು ಕಾಪರೆಲ್ಲ ತಿಕ್ಕುನು ಆತು ಪೊರ್ತು ಕಾಪ ಉಡುಪಂಡ ಯಾನ್ ಕಾಪೆ ಬಟ್ ಬಾಲೆ ಅಂತೂ ಬಿಲ್ಕುಲ್ ರೆಡಿ ಇತ್ತಿಜೆ ಮಸ್ತ್ ಪೋಕ್ರಿ ಆಯ್ ಬಿಲ್ಪುನು ಹಠ ಮಲ್ಪುನು ಪೋಕ್ರಿ ಮಲ್ಪುನು ಒಂದು ಕಾಮನ್ ಆದಿತ್ತು ವೆರಿ ಕಾಮನ್ ಅಂಚಾದು ಓಕೆ ಬೊಚ್ಚು ಅಂತೆ ಮಲ್ಲಾವಡ್ ಅಂದು ಈತು ಮಲ್ಲ ಆಯ್ಗೆ ಒಂತೆ ಒಂಜಿ 4-5 years ಆನೇಟ ಕಂಡಾಪಟ್ಟೆ ಪೋಕ್ರಿ ಇತ್ತೆಲ್ಲ ಪೋಕ್ರಿ ಉಂಡು ಅಂತೆ ಕಡಿಮೆ ಆತನು ಬಟ್ ಇತ್ತೆ ಆಯ್
ಕೃಷ್ಣ ವೇಷ ಪಾಡರೆ ರೆಡಿನೇ ಇತ್ತೆ ಯಾನೇ ಪಾಡೋಡ ಅತ್ತೆ ಕೃಷ್ಣ ವೇಷನ ಆಯ ಮಿನಿ ಪಾಡೇ ಈ ವರ್ಷ ಎಲ್ಲ ಕೆಂಡೆ 1 ಡೇ ಟೈಮ್ ಕೊರು ಯಾನೇ ನಾನು ಪರ್ಫೆಕ್ಟ್ಲಿ ರೆಡಿ ಮನ್ಫೆ ಎಂಕುಲು ಕಾಂಪೀಟ್ ಮಲ್ಪುಗ ಅಂತ ಪನೊಂದೇ ಇತ್ತೆ ಆಯ್ ಪಂಡೆ ಪೊಚ್ಚಿ ನೋ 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 ಅಂದ ಗೊತ್ತು ಜೆ ಮೇ ಬಿ ಆಯ್ಗೊಂತೆ ಸ್ಟೇಜ್ ಫಿಯರ್ ಉಂಡ ದಾದನ ಶೈ ಫೀಲಿಂಗ್ ಮಿನಿ ಉಂಡ ನಾಚಿಗೆ ಹಾಪುಂಡ ದಾದನ ಹೆಂಗೆ ಗೊತ್ತು ಬಟ್ ಹೀ ಈಸ್ ನಾಟ್ ಎಟ್ ಆಲ್ ರೆಡಿ ಆಯ್ಗೋಸ್ಕರ ಇನ್ನು ಆಸೆ ಅದೇ ಒರಿದು ಪೋಂಡು ಸೊ ಇಂಚ ಮೊಕಲ ಪೂರ ಪರ್ಫಾರ್ಮೆನ್ಸ್ ತೂದೆ ನಮ್ಮ ಮನಸ್ಸನ್ನು ಖುಷಿ ಮಲ್ತೊನ್ವೆ ಮ್ಯೂಸಿಕ್ ಇಟ್ಟು ಜಿಪಿರವರ ಪನೊಂದು ಬೇಜಾರು ಮಲ್ತೊಂಡೊಚ್ಚಿ ಮ್ಯೂಸಿಕ್ ದೊಟ್ಟು ಪಾಡ್ದಿತ್ತನ ಮೇ ಬಿ ನಿಖಲಿಗೆ ಮಸ್ತ್ ಖುಷಿ ಆಯ್ತು ಬಟ್ ಐ ಆಮ್ ರಿಯಲಿ ಸಾರಿ ಅವೇ ದೇವಸ್ಥಾನದ ಸುತ್ತಮುತ್ತ ಇನಿ ಕೃಷ್ಣ ಜನ್ಮಾಷ್ಟಮಿ ದಾನಿ ಓಲು ತುಣಲ ಕದ್ರಿ ದೇವಸ್ಥಾನಕ್ಕೆ ಬರ್ತಾರ ಖಾಲಿ ಕೃಷ್ಣ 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 ಎಲ್ಲ ಕೃಷ್ಣಮಯ್ಯ ಮಸ್ತ್ ಖುಷಿ ಆಪುಂಡು ಜೋಕುಲ್ ಪೂರ ಕೃಷ್ಣ ವೇಷ ಪಾಡೋದು ಇಂಚಿಡ್ದು ಅಂಚಿ ಬಲ್ತೊಂದೆ ಎಪ್ಪೇರು ಅವು ತೂವರೆ ತುಲೆ ನಮ್ಮ ನಿಜವಾದ ಕೃಷ್ಣನ್ ತೂತುಜ ಬಟ್ ಈ ನೆಪಟ ಅಂಡಲ ಕೃಷ್ಣನ್ ತೂಪುನಂಚಿನ ಭಾಗ್ಯ ಆ ಜೋಕುಲೆ ಕೃಷ್ಣನ ಲೆಕ್ಕ ಜೋಕುಲ ಮನಸ್ಸು ದೇವೇರ್ನ ಲೆಕ್ಕಗೆ ಜೋಕುಲೇನು ದೇವೇರೆ ಕಂಪೇರ್ ಮಲ್ಪುಜರ ಅವೇ ಎಂಕಲ್ನ ಭಾಗ್ಯ ತೂಪುನ ಸೊ ಈ ದೇವಸ್ಥಾನದ ಸ್ಪರ್ಧೆದ ಬಗ್ಗೆ ಹೆಂಗೊತ್ತುಪ್ಪುನಂಚಿನ ಕೆಲವೊಂಜಿ ವಿಷಯಲೇನು ಪಂಪೆ ಬೊಕ ಏರ್ ಮಾತ ನಿಕಲ ಜೋಕುಲೆಗ್ ಕೃಷ್ಣ ವೇಷ ಪಾಡ್ದು ಕದ್ರಿ ದೇವಸ್ಥಾನಕ್ಕೆ ಬರ್ತದೆ ಕಾಂಪಿಟ್ ಮಲ್ತದರ್ ಪನ್ಲೆ ಅಥವಾ ನಿಕಲ್ನ ಜೋಕುಲ್ ನೊಟ್ಟು ನಿಕುಲೆ ಯಶೋದೆ ಆದು ಅಥವಾ ಕೃಷ್ಣ ಆದು ಕದ್ರಿ ದೇವಸ್ಥಾನಡು ಕಾಂಪಿಟ್ ಮಲ್ದರ ಮಲ್ದಿತ್ತಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಕು ಮಸ್ತ್ ಖುಷಿ ಆಪುಂಡು ಡೋಂಟ್ ಫರ್ಗೆಟ್. ತವಳವನಾಡಿನ ಪರಂಪರೆ ಹಾಗೆ ಮಂಜೇಶ್ವರ ಗೋವಿಂದ ಪೈಗಳ ಊರಿನಲ್ಲಿ ಜನಿಸಿದವರು 18 ಭಾಷೆಗಳ ಬಲ್ಲಂತ ಪ್ರಖಂಡ ಪಂಡಿತ ಸಾಧಕ ಶ್ರೇಷ್ಠರವರು. ಅಂತಹ ಸಾಧಕರ ಜಾಗದಲ್ಲಿ ಇವರು ಜನಿಸಿ ಮುಂಬೈ ಮತ್ತು ಬರೋಡ ಮುಂಬೈ ಆ ಎಲ್ಲ ಪ್ರದೇಶಗಳಲ್ಲಿ ಗುಜರಾತಿನಲ್ಲಿ ವಿಶೇಷವಾಗಿ ದೊಡ್ಡ ಉದ್ಯಮಪತಿಯಾಗಿ ಮೆರೆದದ್ದು ಮಾತ್ರ ಅಲ್ಲ, ಸಾವಿರಾರು ಜನರ ಬದುಕಿಗೆ ಶಕ್ತಿಯನ್ನು ಕೊಟ್ಟದ್ದು ಮಾತ್ರ ಅಲ್ಲ, ಜೀವನ ಕೊಟ್ಟದ್ದು ಮಾತ್ರ ಅಲ್ಲ, ತಾನೋರ್ವನೇ ಬೆಳೆದದ್ದಲ್ಲ, ಆದರೆ ತನ್ನ ಸಂಪತ್ತನ್ನು ಇದು ಮಧ್ವಾಚಾರ್ಯರ ಭೂಮಿ, ಇದು ನಾನಾ ಜನಸ್ಯ ಶುಶ್ರೂಷ ಅಂತ ಜನರಲ್ಲಿ ಜನಾರ್ದನನ್ನು ಕಾಣುವ ತತ್ವ. ಆ ತತ್ವದಲ್ಲಿ ಎಲ್ಲ ನೆಲೆಗಳಲ್ಲಿ ಎಲ್ಲವನ್ನೂ ಗೌರವಿಸುವ ಮನೋಭೂಮಿಕೆಯಿಂದ ತನ್ನ ಸಂಪತ್ತಿನ ಪ್ರಧಾನ ಭಾಗವನ್ನು ಸಮಾಜಕ್ಕೆ ಧಾರೆ ಎರೆದವರು, ರಾಷ್ಟ್ರಕ್ಕೆ ಧಾರೆ ಎರೆದವರು. ಅಂಥ ವಿಶಿಷ್ಟ ಚೇತನ ಇವತ್ತಿಗೂ ಲವಲವಿಕೆಯಿಂದ ಸಾಮಾನ್ಯರೊಡನೆ ಸಾಮಾನ್ಯರಾಗಿ ಬೆರೀತಾ ಅಲ್ವರೈಗಳೇ, ಸಾಮಾನ್ಯರಾಗಿ ಕಲೆ, ಸಾಹಿತ್ಯ, ಸಂಸ್ಕೃತಿ, ಬರೀ ನಾವು ರಾಜಕೀಯ ಪೋಷಣೆ ಮಾತ್ರ ಮಾಡ್ತೇವೆ ಹಾಗಲ್ಲ, ಬದುಕಿನ ಎಲ್ಲ ರಂಗದಲ್ಲೂ ಅವರು ಪೋಷಣೆ ಮಾಡ್ತಾ ತನ್ನ ಹುಟ್ಟೂರಿನ ಚಿಂತನೆಗೂ ಪರಿಪೂರ್ಣವಾದ ಶಕ್ತಿಯನ್ನು ಕೊಡ್ತಾ ತನ್ನ ಕುಟುಂಬದವರನ್ನು ಅವರ ಸಹೋದರರನ್ನು ಕರೆದುಕೊಂಡು ಬಂದಿದ್ದಾರೆ. ಎಲ್ಲರೊಂದಿಗೆ ಬಾಳಿ ಬದುಕುವಂಥ ಒಂದು ಅದಮ್ಯ ಚೇತನ. ಬಹುಶಃ ಕೃಷ್ಣ ಜನ್ಮಾಷ್ಟಮಿಯ ದಿವಸ ಅವರು ಇಲ್ಲಿ ಬರುವಂಥದ್ದು ಅದು ಆತನ ಮಂಜುನಾಥನ ಅಪೇಕ್ಷೆ, ಕೃಷ್ಣನ ಪ್ರೇರಣೆ, ಅವರಿಗೆ ಆಯುರಾರೋಗ್ಯವನ್ನು ಭಗವಂತ ಯಾನಿತ್ತೆ ನಿಕಲಿಗೂ ಈ ದೇವಸ್ಥಾನಡು ನಡಪುನಂಚಿನ ಕೃಷ್ಣ ವೇಷ ಸ್ಪರ್ಧೆದ ಬಗ್ಗೆ ಎಂಕೇತು ಗೊತ್ತುಂಡು ಆತು ಪನ್ಪೆ ಬೊಕೊಂಚೂರು ರಿಸರ್ಚ್ಲ ಮಂತದೇವೆ ಸತ್ಯಪ ನೋಡತ್ತೆ ಐಗೋಸ್ಕರ. ಪ್ರತಿ ವರ್ಷಲ ನಮ್ಮ ಕುಡ್ಲಡು ಕೃಷ್ಣ ಜನ್ಮಾಷ್ಟಮಿ ದಾನಿ ನಮಕ್ ಸಾವಿರಾರು ಕೃಷ್ಣಲಿನ ತೂಪುನ ಒಂಜಿ ಭಾಗ್ಯ. ಅವೋಲೊಂದು ಪಿರೋರ ಪನೋಡೆ ನಿಕಲಿಗು ಮಾತಿರೆಗ್ಲ ಗೊತ್ತುಂಡು ಕದ್ರಿ ಶ್ರೀ ಮಂಜುನಾಥೇಶ್ವರನ ದೇವಸ್ಥಾನೋಡು ಮಂಗಳೂರು ಕಲ್ಕೂರ ಪ್ರತಿಷ್ಠಾನ ಆಯೋಜಿಸಾವನ ರಾಷ್ಟ್ರೀಯ ಮಟ್ಟದ ಕೃಷ್ಣ ವೇಷ ಸ್ಪರ್ಧೆ ಪ್ರತಿ ವರ್ಷಲ ನಡಪುಂಡು. ಕೃಷ್ಣನ ಬಾಲ್ಯನು ನೆನಪು ಮಲ್ಪುನ ಕಂದ ಕೃಷ್ಣ, ಬಾಲಕೃಷ್ಣ, ತುಂಟ ಕೃಷ್ಣ, ಮುದ್ದು ಕೃಷ್ಣ, ಕಿಶೋರ ಕೃಷ್ಣ, ಶ್ರೀಕೃಷ್ಣ ಐತೊಟ್ಟಿಗೆ ಗೀತ ಕೃಷ್ಣ, ದೇವಕಿ ಕೃಷ್ಣ, ಯಶೋಧ ಕೃಷ್ಣ, ವಸುದೇವ ಕೃಷ್ಣ ಇಂಚ ಬೇತೆ ಬೇತೆ ಕೃಷ್ಣಲೇನು ನಮ್ಮ ಮುಲ್ಪ ತೂವೋಲಿ ಪ್ರತಿ ವರ್ಷಲ ತೂವೋಲಿ. ಪರಕೆದ ರೂಪಡ್ಲ ಜೋಕುಲೆಗ್ ಕೃಷ್ಣ ವೇಷ ಪಾಡುವೇರು ಗೊತ್ತುಂಡೆ. ಜಿಲ್ಲೆ ರಾಜ್ಯ ಮಾತ್ರ ಅತ್ತು ಓಲೋಲು ಬೇತೆ ಬೇತೆ ದೇಶೋಡು ನಮ್ಮ ಮಂಗಳೂರ್ದ ಕುಲು ಉಲ್ಲೆರ ಅಲ್ತಕುಲು ಸಮೇತ ಈ ಜನ್ಮಾಷ್ಟಮಿದ ಸಮಯಗೂ ಬತ್ತದು ಕೃಷ್ಣ ವೇಷ ಸ್ಪರ್ಧೆಗೆ ಅಕ್ಕಲ್ನ ಜೋಕುಲೆನ ಸೇರಿಸಾವೇರು. ಕೆಲವೇರು ಸ್ಪರ್ಧೆಗಾದ ಭಾಗವಹಿಸಾಂಡ ಬೊಕ್ಕ ಕೆಲವೇರು ಅಪ್ಪೆ ಅಮ್ಮೆನ ಪರಕೆದ ರೂಪಡು ಜೋಕುಲೆಗ್ ಕೃಷ್ಣ ವೇಷ ಪಾಡುವೇರು. ಜೋಕುಲ ಆವಂದಿನಕುಲು ಜೋಕುಲಾಂಡ ಕೃಷ್ಣ ವೇಷ ಪಾಡುವ ಅಂದು ಪರಕೆ ಬಂತೇರು. ಐತ ಪ್ರಕಾರನೇ ಬಾಲೆ ಅಥವಾ ಜೋಕುಲ ಆಯ್ಬೊಕ್ಕ ಕೃಷ್ಣ ವೇಷ ಪಾಡುವೇರು. ಕೃಷ್ಣ ವೇಷ ಸ್ಪರ್ಧೆ ಕದ್ರಿ ದೇವಸ್ಥಾನಡು ಒರಂಬ ವೇದಿಕೆಡು 33 ವಿಭಾಗಲೇಡು ನಡಪುಂಡು. ಪೂರ ವಿಭಾಗಡ್ಲ ಜೋಕುಲೆಗು ಬಹುಮಾನ ಬೊಕ್ಕ ಭಾಗವಹಿಸಾನ ಪೂರ ಜೋಕುಲೆಗ್ಲ ಸಮಾಧಾನಕರ ಬಹುಮಾನ ಕೊರ್ಪೇರು. ಈ ಕಾಲೊಡು ಇಂಚಿನ ಕಾರ್ಯಕ್ರಮ ಆಪುನ ಬೊಕ್ಕ ಜನ ಬರ್ಪುನ ಪೂರ ತೂನಗ ನನಲ ನಮ್ಮ ಸಂಸ್ಕೃತಿ ಒರಿದಿಡತ ಪನ್ಪುನ ಖುಷಿ ಆಪುನ ಇಂಕ್.
ಈ ಸ್ಪರ್ಧೆದ ಒಂಜಿ ವಿಶೇಷತೆ ಉಂಡು ದಾದ ಪಂಡ ದುಂಬು ಸ್ಪರ್ಧೆಡ್ ಭಾಗವಹಿಸಾಯ್ನಕುಲು ಮದ್ಮೆ ಆಯ್ಬೊಕ್ಕ ಅಕಲ್ನ ಜೋಕುಲ್ ನೋಟು ಬತ್ತು ಕೃಷ್ಣ ವೇಷ ಸ್ಪರ್ಧೆಡ್ ಭಾಗವಹಿಸಾವಲಿ ಇತ್ತೆ ಒಂದು ಸ್ಪರ್ಧೆನ್ ತೂವೊಂದು ಪುನಗ ನಡೂಟು ಕೆಲವರ ಪಾತೆರ್ವೆರತೆ ಅಪಗೆ ಅನ್ಕಿಬಿ ಕುರ್ನಿ ದಾದ ಪಂಡ ಇಂಚನೆ ಪನೊಂದಿತ್ತೇರು ದುಂಬು ಪೂರ ಏರ್ ಮಾತ ಜೋಕುಲಾದ ಕೃಷ್ಣ ವೇಷ ಪಾಡ್ದೇರು ಇತ್ತೆ ಅಕಲೆಗ್ ಪೂರ ಕೆಲವದಕಲೆಗ್ ಮದ್ಮೆ ಅದು ಜೋಕುಲಾತಿರು ಐಗೋಸ್ಕರ ಅಕಲೆಗ್ಲ ಒಂಜಿ ಖುಷಿ ಉಪ್ಪಡಂದು ಒಂದೊಂಜಿ ಸ್ಪರ್ಧೆ ವೈಟ್ ಪಾರ್ಟಿಸಿಪೇಟ್ ಮಲ್ಪೊಲಿ ಪಂಡ ಆಕುಲು ದೇವಕಿ ಕೃಷ್ಣಡ್ ಅಕಲೆಗ್ ಒಂದು ಸ್ಪೆಷಲಿ ಪಾರ್ಟಿಸಿಪೇಟ್ ಮಲ್ಪುನ ಒಂಜಿ ಅವಕಾಶ ಬಾರಿ ಖುಷಿ ಆಪುನತೆ ಇತ್ತೆ ಏರಾಂಡಲ ದೇವಕಿ ಕೃಷ್ಣ ಪಾಡ್ದಿತ್ತಂಡ ಆಕುಲು ಯಶೋಧ ಕೃಷ್ಣ ಪಾಡೋಲ್ಯ ಇಜ್ಜಿ ಯಶೋಧ ಕೃಷ್ಣ ಪಾಡಿನಕುಲು ದೇವಕಿ ಕೃಷ್ಣ ಪಾಡೋಲ್ಯ ಇಜ್ಜಿ ಒಂಜಾನಿಕುಲು ಯಶೋಧ ಕೃಷ್ಣಡ್ ಮಲ್ಪೊಡು ಸ್ಪರ್ಧೆ ಭಾಗವಹಿಸಾವುಡು ಇಜಿಂಡ ದೇವಕಿ ಕೃಷ್ಣಡ್ ಭಾಗವಹಿಸಾವುಡು ಒವಾಂಡಲ ಒಂಜೆಟ್ಟು ಮಾತ್ರ ಕೋಡೆ ಇಂಚನೆ ಪಾತೆರ್ನಾಗೆ ಹಿಂಗೆ ಗೊತ್ತಾಯ್ನ ಅಂಚಿನ ವಿಷಯ ಅವನಿಕಲ್ ನೋಟೆಲ್ಲ ಶೇರ್ ಮಂತೊಂದುಲ್ಲೆ ಏರಾಂಡಲ ಬರ್ಪಿ ವರ್ಷ ಬರ್ಪುನಂಚಿನ ಪ್ಲಾನ್ ಇತ್ತಿಂಡ ಪಾರ್ಟಿಸಿಪೇಟ್ ಮಲ್ಪೊಡಂದು ನಿಕಲೆಗ್ ಗೊತ್ತು ಪಡಂದು ಈ ವಿಷಯನ ನಿಕಲೆಗ್ ಪನೊಂದುಲ್ಲೆ ಇತ್ತೆ ಕೆಲವೊಂಜಿ ಕೃಷ್ಣನ ಕೆಲವು ನುಡಿಕುಲು ಪನ್ಪೆ ಆ್ಯಕ್ಚುಲಿ ಒಂದು ಕನ್ನಡ ಉಪ್ಪುನಂಚಿನ ಕೆಲವೊಂಜಿ ನುಡಿ ಬಟ್ ಯಾನವೇನು ತುಳುಟು ಟ್ರಾನ್ಸ್ಲೇಟ್ ಮಲ್ತದು ನಿಕಲೆಗ್ ಪನೊಂದುಲ್ಲೆ ಶುರು ಮನ್ಪುಗನ ಬದುಕು ಏತ್ ಶ್ರೀಮಂತವಾದುಂಡು ಪನ್ಪುನ ಹಿಡ್ದಿಲ್ಲ ಏತ್ ನೆಮ್ಮದಿ ಆದುಂಡು ಪನ್ಪುನ ಮುಖ್ಯ ಸ್ವರ್ಗಡು ಪೂರಾ ಉಂಡು ಆಂಡ ಸಾವಿಚ್ಚಿ ಭಗವದ್ಗೀತೆಡು ಪೂರಾ ಉಂಡು ಆಂಡ ಸುಳ್ಳಿಚ್ಚಿ ಜಗತ್ತುಡು ಪೂರಾ ಉಂಡು ಆಂಡ ನೆಮ್ಮದಿ ಇಚ್ಚಿ ಇನಿತ್ತ ಮಾತಾ ಮಾನವೆರೆಡ್ಲ ಪೂರಲಾ ಉಂಡು ಆಂಡ ಶಾಂತಿನೇ ಇಚ್ಚಿ ಮನಸ್ಸದೀದು ಕಲ್ತಿನ ಅಕ್ಷರ ಮೈ ಬಗ್ಗಿಸಾದು ಬೆಂದು ತಿಂಪುನ ನುಪ್ಪು ಬಂಗುಡು ಮಲ್ದಿನ ಸಂಪಾದನೆ ಇಷ್ಟೊಡು ಮಲ್ಪುನ ದೈವ ಭಕ್ತಿ ಏರೆಲ್ಲ ಏಪೊಗ್ಲ ಕೈಬುಡ್ಪುಜಿ ಎಡ್ಡೆ ಸಮಯ ಬನ್ನಗ ಹಾಳು ದಿನಲೆದ ಕಾವು ಜಾಸ್ತಿಯೇ ತೋಜುಂಡು ಮಸ್ತ್ ಪರೀಕ್ಷೆಲು ಉದ್ಭವಿಸಾವುಂಡು ಆಂಡ ಕಡೇಟು ನಿರೀಕ್ಷೆಗ್ಲ ಮೀರಿನ ಸುಖನು ಕಂತು ಕೊರ್ಪುಂಡು ಪಿರತೂಂಡ ಅನುಭವ ತಿಕ್ಕೊಂಡು ದುಂಬು ತೂಂಡ ಭವಿಷ್ಯ ತಿಕ್ಕೊಂಡು ಸುತ್ತಲ ತೂಂಡ ಸತ್ಯ ಗೊತ್ತಾಪುಂಡು ನಮ್ಮ ಉಲಾಯಿ ನಮ ತೂಂಡ ಆತ್ಮವಿಶ್ವಾಸ ಹೆಚ್ಚಾಪುಂಡು ಹೆಜ್ಜೆಲು ಸಾದಿ ತೋಜಪಾವುಂಡು ಕಷ್ಟಲು ಗುರಿ ಮುಟ್ಟಾವುಂಡು ನಂಬುದು ಬದುಕುನು ಬೇತೆ ನಂಬಿ ಸಾವೊಂದು ಬದುಕುನು ಬೇತೆ ನಂಬುದು ಬದುಕುನೆಟ್ಟು ಭಕ್ತಿ ಉಪ್ಪುಂಡು ನಂಬಿ ಸಾವೊಂದು ಬದುಕುನೆಟ್ಟು ಸ್ವಾರ್ಥ ಒಪ್ಪುಂಡು ಜೈ ಶ್ರೀ ಕೃಷ್ಣ ಕೃಷ್ಣದೇವಿರು ಮಾತೆರೆಗ್ಲ ಎಡ್ಡೆ ಮಲ್ಪಡು ಅಂದು ಪನೊಂದು ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಮುಖ್ಯ ಒಂದುಲ್ಲೆ ನಿಕಲೆಗ್ ಮಾತೆರೆಗ್ಲ ಇಷ್ಟ ಅಂಡು ಎನ್ನುವೆ ಇಷ್ಟ ಆದಿತ್ತಿನ ಈ ವಿಡಿಯೋ ಲೈಕ್ ಮನ್ಪುಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲೆಗ್ ಶೇರ್ ಮನ್ಪುಲೆ ಏರ್ ಮಾತ ಇನ್ನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ ಜರು ದಾದದು ಒಂದುಲ್ಲರು ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ್ ಆಯ್ನ ವಿಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆರ್ಲ ಬಾಯ್ ಸಿ ಸೂನ್